ಪುಗರುನು ಮಸ್ತ್ ಕಮ್ಮಿ ಆವೆ ಅಂಡ್ ಅದೇನು ತಿಂದು ಬಂದಿತ್ತೀರಿ ಇಂಕ ಹೋಟೆಲ್ ಸಾಂಬಾರ್ ತಿಲ್ನ ಕಾಂಡ್ ಪಂದು ತೂದಿ ಎಲ್ಲ ತೆಲ್ಪೊಚ್ಚಿ ದಪಂಡ ಅವ ಅಂಚ ಇತ್ತುಂಡು ಬಾಲ್ದಿ ಮತದೀದು ಹೊರ ಹೋಯ್ತು ದಾಂಡು. ನಮಸ್ಕಾರ ಮಾತ್ರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತ್ರಿಗಳ ಸ್ವಾಗತ. ಇನ್ನೊಂಜಿ ಸ್ಪೆಷಲ್ ವಿಡಿಯೋಡು ನಿಕ್ಲೆ ಎದುರು ಬರೋದಿಲ್ಲ ದಾದ ಪಂಡ ಯಾನು ಟೊಮೆಟೊ ಸಾರು ಎಂಚ ಮನ್ಪುಂಡು ಪಂದು ಯಾ ನಿಕ್ಲೆ ಕಲ್ಪದು ಕೊರ್ಪೆ ನಿಕ್ಲೆ ಟೊಮೆಟೊ ಸಾರು ಪಂದು ಮಸ್ತ್ ಚಲ್ಲು ಮನ್ಪೊಚ್ಚಿ ದಾಯ ಪಂಡದು ಮಸ್ತ್ ಲಾಂಗ್ ಪ್ರೊಸೀಜರ್ ಇಪ್ಪು ನಾಡ ನಾನು ಮಸ್ತ್ ಸುಲಭ ರೀತಿಡು ಮಂತದಿ ನಿಕ್ಲೆ ಎದುರು ಅಂತ ತೋಚ್ಪಾಡೊಂದಿಲ್ಲ ಇಂದಕ್ ಟೊಮೆಟೊ ಸಾರು ಅದಕ್ಕಿಂತ ರಸಮ್ ಒಂದು ಪನ್ಪೆರಾದಿಪ್ಪುಡು ಎಂಕೈತ ಗೊತ್ತುಜಿ ಕ್ಲಾರಿಟಿ ಯಾನವೇನು ಟೊಮೆಟೊ ಸಾರು ಎಂಕ ದಾದ ಮಂತನಲ್ಲ ಟೊಮೆಟೊ ಪಾಟಿಂಡವು ಟೊಮೆಟೊ ಸಾರೆ ಎನ್ನ ಲೆಕ್ಕಡವು ಟೊಮೆಟೊ ಸಾರು ಅಣ್ಣ ನಿಕ್ಕುಲ ಇನ್ನು ಎಂಚಿನ ಪುದರ್ ಬಂದು ಲೆಪ್ಪರು ನಿಂಗೆ ಗೊತ್ತಿಜ್ಜಿ ನಿಕ್ಲೆ ಮಾತ ಎನ್ನ ಅಡಿಗೆ ಮಾತ ಆಯ್ ಬೊಕ್ಕ ನಿಕ್ಲೆಗೆ ಅವು ಪ್ರೆಸೆಂಟೇಷನ್ ಯಾನ್ ತೋಚ್ಪಾವೈತೆ ಅಪ್ಪಾಗ ನಿಕ್ಲೆಗೆ ಅವು ಎಂಚ ತೋಜನ್ ಬಂದು ಕಮೆಂಟ್ ಮನ್ಪುದೆ ಬೊಕ್ಕ ನಮ್ಮ ಅಂದೇನು ಚಾನೆಲ್ ಮಸ್ತ್ ಜನ ಬ್ಯಾಚುಲರ್ಸ್ಲ ನಿಕ್ಲೆ ತಗೊಂದುಲ್ಲಾರು ಅಂತ ನಿಕ್ಲೆಗ್ ಈ ಅಡಿಗೆ ಮಾತ ಮನ್ಪುನ ತೂದು ನಿಕ್ಲೆಗ್ಲ ಹೆಲ್ಪ್ ಅವಡ್ ಪನ್ಪುನ ಉದ್ದೇಶಕ್ಕೋಸ್ಕರ ಯಾನಿ ಎಲ್ಲೆಲ್ಲ ವ್ಲಾಗನ್ ಮಾತ ನಿಕ್ಲೆದರು ಮಂತೊಂದುಲ್ಲ ಯಾನುಂಡತ್ತೆ ಒವ್ವೇ ಒಂಜಿ ಅಡಿಗೆನ ಮಸ್ತ್ ಮಾಲೆಸ್ ಮಂತದ ಮನ್ಪುಜಿ ಪಂಡ ಒಂಜಿ ಅಡಿಗೆನ ಡೀ ಪೊಡ್ತು ಮಾಲೆಸ್ ಮಂತ ಮನ್ಪುನ ಅಂಚ ಮಾತ ಮನ್ಪುಜಿ ಯಾನ್ ಮಸ್ತ್ ಲಾಂಗ್ ಪ್ರೊಸೀಜರ್ ಇತ್ತದಲ್ಲ ಐನು ರಪ ರಪ ಮಂತದ್ದು ಐನು ಶಾರ್ಟ್ ಮಂತದ್ದು ರಪ್ಪ ಅಡಿಗೆ ಮಂತ ಮುಗಿಪ್ಪ ಐಕೋಸ್ಕರ ಈ ವಿಡಿಯೋ ತೂಲೆ ಪನೊಂದುಲ್ಲ ಅದ ಪಂಡ ಎನ್ನ ಪೂರ ಪ್ರೊಸೀಜರ್ ಮತ್ತು ಮಸ್ತ್ ಎಂಜಿನ ಮನ್ಪುನಿ ಎಲ್ಲೆಲ್ಲಿ ಅವೆ ರಪ ರಪ್ಪ ಹಾಕೊಂಡು ಐಕೋಸ್ಕರ ಮಾತ್ರ ಈ ವಿಡಿಯೋ ತೂಲೆ ಸ್ಕಿಪ್ ಮನ್ಪುಜಿ ಪನೊಂದಿನದ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದಿಲ್ಲ ನಮ್ಮೈತ ಫಸ್ಟ್ ಅಡಿಗೆನ ಸ್ಟಾರ್ಟ್ ಮನ್ಪೆರೆ ಉಂಬು ಯಾನೊಂಜಿ ನಿಕ್ಲೆಗ್ ಎಂಚಿನ ಮನ್ಪುನಿ ಎಂಕೊಂಜಿ ಗಿಫ್ಟ್ ಬೈದು ನಾನು ನಿಕ್ಲೆಗ್ ತೋಚ್ಪಾಡೊಂದಿಲ್ಲ ಅವು ಓಲಾತ್ ಅದು ನಮ್ಮ ರಿಂಗ್ಲೈಟ್ ಉಂಡತ ಅವು ಯಾನಿಂಜ ಗೊತ್ತುಂಡೆ ಎನ್ನ ಮೊಬೈಲ್ ಸ್ಟ್ಯಾಂಡ್ ಉಂಡತ ಅವು ಮುರಣಿ ಕಟ್ಟಾಂಡವೆ ಅಂಚೆ ಎಂಕ್ ವಿಡಿಯೋಸ್ ಮನ್ಪೆರೆ ಮಸ್ತ್ ಭಂಗ ಒಂದಿತ್ತಲು ಯಾನ್ ಎಂಚ ವಿಡಿಯೋಸ್ ಮಂತೊಂದಿತ್ತೆ ಬಂದು ನಿಕ್ಲೆಗ್ ಸೈಡ್ ಒಂಜಿ ಫೋಟೋ ಪಾಡ್ವೆ ತೂಲೆ ಯಾನ್ ಏತ್ ಬಂಗಡು ವಿಡಿಯೋ ಮಂತೊಂದಿತ್ತೆ ಬಂದು ತೂದಿ ಎಲ್ಲ ತೆಲ್ಪೊಚ್ಚಿ ದಪಂಡ ಅವ ಅಂಚ ಇತ್ತುಂಡು ಬಾಲ್ದಿ ಮತದೀದು ಐಕೋಸ್ಕರ ಯಾಂಕ್ ಬೊಕ್ಕ ಮೇರು ವಿಜಿ ಉಂಡತೆ ಇಂದೇನು ಆರ್ಡರ್ ಮಂತೇರು ತೂಕ ಮಸ್ತ್ ಶೋಕ್ ಉಂಡು ಎಲ್ಲಿ ಅಮೌಂಟ್ ಅದ ರಿಂಗ್ ಲೈಟ್ ವಿತ್ ಮೊಬೈಲ್ ಸ್ಟ್ಯಾಂಡ್ ಅವು ಮಾತ ಒಟ್ಟಿಗೆ ಬೈದೇನೆ ಇಂಕ ಆಫರ್ ಅದು ಅಂಚ 500 ನಿಕ್ಲೆಗ್ ತೋಚ್ಪಾವೆ ಬೊಕ್ಕ ನಮ್ಮ ಅಡಿಗೆ ಸ್ಟಾರ್ಟ್ ಮನ್ಪುಗ ಇಂದೆ ಎಂದುವೆ ಎಂಕ್ ಬೈದಿನ ಗಿಫ್ಟ್ ರಿಂಗ್ ಲೈಟ್ ಇಂದೆಟ್ ಬೊಕ್ಕ ಮೊಬೈಲ್ ಹೋಲ್ಡರ್ಲ ಉಂಡು ದೆನ್ ಒಂಚಿ ಬೋರ್ಡ್ ಅಂಡಲ್ಲ ಮೂವ್ ಮನ್ಪೊಲಿ ಇಂದೆ ಫ್ಲೆಕ್ಸಿಬಲ್ ಆದುಂಡು ಒಂಚಿ ಬೋರ್ಡ್ ಅಂಡಲ್ಲ ನಿಕ್ಲೆಗ್ ಮೂವ್ ಮನ್ಪೊಲಿ ಬೊಕ್ಕ ರಿಂಗ್ ಲೈಟ್ ಅಂಚೆನೆ ವಾ ಸೈಡ್ಗೆ ಬೋರ್ಡ್ ಅಂಡಲ್ಲ ಇಂಚ ಮೂವ್ ಮನ್ಪೊಲಿ ಮಸ್ತ್ ಬಜೆಟ್ ದಾಲೇಜಿಂದೆಕ್ ಮಸ್ತ್ ಕಮ್ಮಿ ರೇಟ್ ಅಂಚ ನಿಕ್ಲೆಗ್ ಬೋರ್ಡ್ ಅಂಡ ನಿಕ್ಲೆ ಎಂಕ್ ಕಮೆಂಟ್ಸ್ ಮನ್ಪಲೆ ಯಾನೈತ ಲಿಂಕ್ ನಿಕ್ಲೆಗ್ ಪ್ರೊವೈಡ್ ಮನ್ಪೆ ಇಂತಲ ನಾನು ಲೈಟ್ ಪೊತ್ತಾದ ನಿಕ್ಲೆ ತೋಪಾವೆ ಅವು ಮ್ಯಾನ್ ಮುಲ್ತ ರೂಮ್ದಲ್ಲ ಲೈಟ್ ಪಾಡ್ದೆ ಅಂಚ ನಿಕ್ಲೆಗ್ ಚೂರು ಕರೆಕ್ಟ್ ಎಫೆಕ್ಟ್ ಗೊತ್ತಾವಂದು ಮಸ್ತ್ ಒಂಜಿ ಮೂಜಿ ಕಲರ್ ಉಣ್ಣದೆ ಅಲೆ ಕಲರ್ ಚೇಂಜ್ ಆಪುನ್ ಅಲೆ ಬೊಕ್ಕ ಒಂತೆ ಜಾಸ್ತಿ ಬ್ರೈಟ್ ಬೋರ್ಡ್ ಅಂಡ ಅವಲ ಮನ್ಪೊಲಿ ಕಡಿಮೆ ಬೋರ್ಡ್ ಅಂಡ ಕಡಿಮೆ ಮನ್ಪೊಲಿ ಅವೇತ ಅಡ್ಜಸ್ಟ್ಮೆಂಟ್ ಉಂಡು ನಿಂದು ಆನ್ ಮನ್ಪೆರ ಆನ್ ಆಫ್ ಉಂದು ಬೊಕ್ಕ ದುಡ್ಡು ಬೆತೆ ಬೆತೆ ಲೈಟ್ ಆಪುಂಡು ಬೆತೆ ಬೆತೆ ಕಲರ್ ಆಪುಂಡು ಬೊಕ್ಕಂದಿಟ್ಟು ಬ್ರೈಟ್ನೆಸ್ ಬೊಕ್ಕ ಲೋ ಬ್ರೈಟ್ನೆಸ್ ಇಂದಿಟ್ಟು ಪೂರ ಅಡ್ಜಸ್ಟ್ಮೆಂಟ್ ಅಂದಿಟ್ಟು ಉಂಡು ಅಂಚ ಇಂದೆ ಏತ್ತು ಬೋರ್ಡ್ ಅಂಡಲ್ಲ ಉದ್ದ ಆಪುಂಡು ಅಂಚೆಗೆ ಮಸ್ತ್ ಖುಷಿ ಆಂಡು ನನ್ನ ತೂಡು ನನ್ನ ರೀಲ್ಸ್ ಮಾತಂತೆ ಮನ್ಪೆರೆ ಟ್ರೈ ಮನ್ಪೋಡು ಅಂದೆ ಎಂಕಲ್ಲ ಚೂರು ಪೊಣ್ಣು ಚೂರು ಉಪದ್ರ ಮಂತೊಂದುಲ್ಲ ಅಂದ್ರೆ నేను ಒಯ್ಪೆರೆ ತೂಪುನಿ ಹೊರ ಒಯ್ತು ದಾಂಡು ಲೈಟ್ ಸೆಟ್ ಮನ್ಪುಗ ನಮ್ಮ ಅಂದು ಓಕೆ ನಂದೊಂದು ಬ್ರೈಟ್ ಉಂಡು ಅದೇ ಪೋಬಿದೆ ಲಕ್ಕಿ ಪೋದೆ ಓಯ್ ಅಪ್ಪೆ ಅಪ್ಪೆ ಪೋಲೆ ಪೋಲೆ ಬಿದೆ ದಾದ ಕೆಲಸ ನಿಕ್ ಹಾಂ ಪೋದೆ ಈ ಸಾಂಬಾರು ಉಂಡತೆ ಯಾನ್ ಮೂಜಿ ಟೈಪ್ದ ತರಕಾರಿ ಯೂಸ್ ಮಾಡ್ತೊಂದಿಲ್ಲ ಬದನೆ ಬಟಾಟೆ ಬೊಕ್ಕ ನುಗ್ಗೆ ಯಾನ್ ಫಸ್ಟಿಗೆ ಪಂದಿತ್ತೆ ಒಂದು ಅಡಿಲು ಮಸ್ತ್ ಸುಲಭ ಮನ್ಪೆರೆ ಪಂದು ಅಂದೆ ಫಸ್ಟ್ಗೆ ಯಾನ್ ಒಂದು ತೊಗರಿದೆ ತೊಂದಿದ್ದೆ ನಾನು ಒಂಜಿ ಕಾಂಡೆ ನೀರ್ಡು ಪಾರ್ದಿತ್ತೆ ಅಪ್ಪಾಗ ನಮಕ್ ಒಂಜಿ ರಡ್ಡು ವಿಸಿಲ್ಡೆ ಬೇಯ್ಪುಂಡತ್ತೆ ಇಜಿಂಡ ಸಾಧಾರಣ ಬೇಯ್ಪುಜವು ಐಕೋಸ್ಕರ ಕಾಂಡೆನೆ ಬೊದುಲರೆ ಪಾರ್ದೆ ಇತ್ತೆ ಹಿಂದೆಕ್ ನಮ್ಮ ಕಟ್ ಮಂದಿದಿನ ರಡ್ಡು ಬದನೆ ರಡ್ಡು ಬಟಾಟೆ ಬೊಕ್ಕ ಒಂಜಿ 4 ಟೊಮೆಟೊ ಬೊಕ್ಕ ಒಂಜಿ ಅರ್ಧ ಕಂಡೆ ನೀರುಳ್ಳಿ ಬೊಕ್ಕ ಒಂಜಿ 5 ಕಾಯಿ ಮುಂಜಿ ಬೊಕ್ಕ
ಒಂಜಿ ನುರ್ಗೆ ಒಂಜಿ ಇಂದೆ ರಡ್ಡ್ ಪೀಸ್ ಇತ್ತನು ರಡ್ಡ್ ನುರ್ಗೆ ಇಂದೆ ಕುಂಡತೆ ನಮ್ಮ ನೀರುಳ್ಳಿ ಚೂರು ಪಾಡಂಡೆ ಅವನು ಯಾನೈಕ್ ಅರ್ಧ ಗಂಟೆ ಮಾತ್ರ ಪಾಡ್ದೆ ಬೊಕ್ಕ ಟೊಮೆಟೊ ಆದೆ ಮಸ್ತ್ ಬೋಡುಂದು ಇಜ್ಜಿ ನಮ್ಮ ಟೊಮೆಟೊ ಸಾರ್ದಲಕ ಒಂಜಿ ಮೂಜಿ ಹತ್ತಂಡ 4 ಗಂಟೆ ಆವುಂಡು ದೆನ್ ಇತ್ತ ಮಾತೆಲ್ಲ ನಮ್ಮ ಕುಕ್ಕರ್ಗೆ ಪಾಡ್ಗ ಇತ್ತಂದಕ್ಕೆ 2 ಗ್ಲಾಸ್ ತಾತು ನೀರು ಪಾಡ್ಲೆ ಅವು ತರಕಾರಿ ಮುರ್ಕೊಡು ನೀರುಡು ಬೇಯಾವು ಇತ್ತೆ ರುಚಿಗೆ ಬೋಡಾಯ್ನಾತು ಉಪ್ಪು ಪಾಡ್ಲೆ ಒಂತ ಪಾಡ್ಲೆ ತರಕಾರಿಗೆ ಒಯ್ತೊನರೆ ಬೊಕ್ಕ ತೂದು ಪಾಡೋಲಿ ಬೊಕ್ಕ ಒಂಜಿ 1/4 ಸ್ಪೂನ್ ದಾತು ಮಂಜಲ್ದ ಪುಡಿ ಚೂರಿ ಅವು ಎಲ್ಯ ತುಂಡದಾತು ಪುಳಿ ಇತ್ತೆ ಮಾತಲ್ಲಂದೆಟ್ಟು ಪಾಡ್ದಾಂಡು ದೆನ್ ಇತ್ತ ಬಾಯಿ ಮುಚ್ಚಿತು ನಾನು ನಮ್ಮ ಗ್ಯಾಸ್ ಇಡು ಮುತ್ತೀಕ ಇತ್ತೆ ನಾನು ಮಾತ ಬೇಯರ ಕುಕ್ಕರ್ಡ್ ತೀತ ಒಂದು ಇತ್ತ 2 ವಿಸಿಲ್ ಆಯ್ನೆಟ್ಟ ನಮ್ಮ ಕಾಪೊಡು 2 ವಿಸಿಲ್ ಆಂಡು ಯಾನಿತ್ತ ಗ್ಯಾಸ್ ಆಫ್ ಮಂತೆ ನಾನು ಎಂದೆತ್ತ ಗ್ಯಾಸ್ ಇಂದೆಟ್ಟೆ ಪೋವಡು ಯಾನ ನೆಟ್ಟ ನೇನು ಮುಟ್ಟರೆ ಪೋಪುಜಿ ಇಂದೆ ಎಂದೆತ್ತ ಕುಕ್ಕರ್ದ ಗ್ಯಾಸ್ ಮಾತ ಪೋಂಡು ದೆತ್ತುಲೆ ಇತ್ತ ನಮ್ಮ ನೇನು ಓಪನ್ ಮನ್ಪುಗ ತೊಗರಿ ಮಾತ ಬೇಯ್ದುಂಡ ತೂಕ ಇಂದೆ ಅಂತಲೇ ಅನರ ಕಲಡ ತೋಪಾವೆ ತುಲೆ ತೊಗರಿ ಶೋಕು ಬೇಯ್ದುಂಡು ಕಲಡದೆ ಪೋತು ನಿಂಗೆ ತೊಗರಿನ ಇಂಚಾವಡು ಅಪಗ ನಮಕ್ ಸಾರು ಮಸ್ತ್ ರುಚಿ ಬರ್ಪುಂಡು ಯಾನೈಕೆ ಕಾಂಡೆನೆ ಬೊದುಲರ ಪಾಡ್ತೀನಿ ಇತ್ತೆಂದೆಕ್ ಒಂತ ಎಣ್ಣೆ ಮೈಪುಗ ನಮ್ಮ ಎಣ್ಣೆ ಬೆಚ್ಚನಗ ಒಂತೆ ಸಾಸಿವೆ ಪಾಡ್ಗ ಯಾನು ಎಣ್ಣೆ ಗೊತ್ತುಂಡೆ ಸಾಸಿವೆ ಪಾಡ್ನಗ ವೀಡಿಯೋ ಮಂತಿನಿ ಇಜ್ಜಿ ನಾವು ವೀಡಿಯೋ ಆನ್ ಇತ್ತು ಏನದೀನಿ ತೂನಗ ವೀಡಿಯೋ ಆಫ್ ಇಡ್ತುಂಡು ಅವಿಡ್ದು ಬುಕ್ ಆನ್ ಮಂತದೆ ಯಾನಿದೆ ವೀಡಿಯೋ ಮಂತಂದಿಲ್ಲ ಒಗ್ಗರಣೆಗೆ ಸಾಸಿವೆ ಚೂರು ಜಾಸ್ತಿ ಪಾಡಂಡ ಅವು ಫ್ಲೇವರ್ ನಮಕ್ ಮಸ್ತ್ ಶೋಕು ಕೊರ್ಪುಂಡು ಎಂಗೆ ದೊಡ್ಡ ಪನ್ನೊಂದಿತ್ತರಕ್ಕೆ ಅನ್ನ ಏಪಲ ಒಗ್ಗರಣೆ ದಿನಾಗ ಸಾರಿಗೆ ಮತ್ತು ಒಗ್ಗರಣೆ ದಿನಾಗ ಚೂರು ಜಾಸ್ತಿ ಸಾಸಿವೆ ಪಾಡುವೆ ಇತ್ತೆ ಒಂದೆಕ್ಕು ಒಂಜಿ 4 ಬೆಳ್ಳುಳ್ಳಿ ಪಾಡ್ಗ ಒಂತ ಬೇವ್ರ ಪಾಡ್ಗ ಒಂದು ಇತ್ತ ರಟ್ಟುಂಡು ಹಿಂಗೆ ಪೋಟಿಗೆ ಮಸ್ತ್ ಬೇವ್ರ ಪಾಡ್ರೆ ಅಯ್ಯ ಅಲ್ಲೆಲ್ಲೆಲ್ಲೆ ರಟ್ಟುಂಡು ಇತ್ತೆ ಒಂದಕ್ಕೆ ನಮ್ಮ ಚೂರು ಜೀರಿಗೆ ಪಾಡ್ಗ ಅವು ನಮಕ್ ಆಯ್ತಾ ಸಾರದ ಪರಿಮಳ ಮಸ್ತ್ ಶೋಕ್ ಬರ್ಪುಂಡು ಐಕ್ ಇತ್ತ ಈ ಒಗ್ಗರಣೆಗೆ ನಮ್ಮ ಇತ್ತ ಮುಲ್ಲು ಬೇಯ್ಪಾದಿನ ತರಕಾರಿ ಮಾತೊಂಡದೆ ಇಂದೇನಿತ್ತ ಅವಕ್ಕೆ ತಮ್ಮೆಪ್ಪೊಡು ಅಂಡ ಒಂದು ಮಸ್ತ್ ಡೇಂಜರ್ ತಮ್ಮೆಪ್ಪುನಾಗ ಜಾಗ್ರತೆ ನಿಕ್ಕಲು ಒಂಜು ವೇಳೆ ಈ ರೆಸಿಪಿ ಮನ್ಪೋರೊಂದಿತ್ತುಂಡ ಮಸ್ತ್ ಜಾಗ್ರತೆ ಮನ್ಪುಲೆ ಇತ್ತೊಂದು ಚೂರು ದಪ್ಪ ಉಂಡು ಐಕೋಸ್ಕರ ನಿಕ್ಲೆಗೆ ಬೋಡಿ ತಿನ್ನ ಆತಿಂದಕ್ಕೆ ನೀರು ಮೈಪುಲೆ ಯಾನ್ ಚೂರು ನೀರು ಮೈತು ಅಂದುಲ್ಲೆ ಮಸ್ತ್ ತೆಳುಲತ್ತು ಮಸ್ತ್ ದಪ್ಪಲತ್ತು ಮೀಡಿಯಮ್ ಉಡುಪೊಡು ದೆತುಲೆ ಒಂದಿತ್ತೆ ಕೊದ್ದಿಂಡ ಎನ್ನ ಟೊಮೆಟೊ ಸಾರು ರೆಡಿ ಆಪುಂಡು ಏತು ಸುಲಭ ತುಲೆ ಮನ್ಪೆರೆ ಮಸ್ತ್ ಈಸಿ ಬೊಕ್ಕ ಇತ್ತೆ ಉಂಡತೆ ನಿಕ್ಕಲ ರುಚಿಗೆ ಬೋಡಾಯ್ನಾತು ಉಪ್ಪು ಮತ್ತು ತೂದು ಪಾಡ್ಲೆ ಇತ್ತ ಉಂಡತೆ ಒಂದು ಸಾರು ಕೊದ್ದೊಂದು ಬತ್ತಂಡು ಒಂದೇ ಕಾನೊಂಜಿ ಸಾಂಬಾರ್ದ ಪೊಡಿ ಪಾಡೊಂದುಲ್ಲೆ ಅಂತಲೇ ನಿಕ್ಲೆ ಅಂತ ತೋಪವೆ ಎಂಗುಂಡತ್ತೆ ಊರುಡ್ದು ಒಂದ ಸಾಂಬಾರ್ ಪೊಡಿ ಕೊಡ್ದಿತ್ತೇರು ಅಂಚಂದೆನ ಒಂಜಿ ಮಸ್ತ್ ಅತ್ತು ಒಂಜಿ 2 ಸ್ಪೂನ್ ದಾತಿ ಅನ್ ಪಾಡೊಂದುಲ್ಲೆ ಇಂದೆ ಇಂದು ನಿಕಡೆ ಸಾಂಬಾರ್ ಪೊಡಿ ಇತ್ತಂಡ ಮಾತ್ರ ಪಾಡ್ಲೆ ಈಜಿಂದ ಪಾಡರ ಪೋರ್ಚಿ ಈತೆ ಯಾವುಂಡ ಅವಲ ಶೋಕ್ ಆಗುಂಡು ಅಂಡ ಎಂಕಿತ್ತ ಮುಲಿಲ್ಲಡು ಉಂಡತೆ ಅದಕ್ಕೋಸ್ಕರ ಒಂಜಿ 2 ಸ್ಪೂನ್ ದಾತಿ ಪಾಡೊಂದುಲ್ಲೆ ಯಾನೊಂದು ಮುರನಿ ವಿಜಿಗ್ ಸಾಂಬಾರು ಮಂತ್ ಕೊಡ್ದಿತ್ತೇವೆ ಆರು ಬಂದಿತ್ತೇರು ಆರು ಪುಗರುನು ಮಸ್ತ್ ಕಮ್ಮಿ ಆವೆ ಅಂಡ್ ಅದೇನು ತಿಂದು ಬಂದಿತ್ತೇರು ಹಿಂಗೆ ಹೋಟೆಲ್ದು ಸಾಂಬಾರು ತಿಲ್ನ ಕಾಂಡು ಬಂದು ಅದಕ್ಕೋಸ್ಕರ ನಾನು ರೆಸಿಪಿನ ನಿಕ್ಲಿನ ಎದುರು ಟ್ರೈ ಮಂತೀನಿ ಏರಾಂಡಲ ನಿಕ್ಲಿ ರೆಸಿಪಿನ ಇಲ್ಲ ಟ್ರೈ ಮಂತಾರ್ಡೆ ಹೆಂಗೆ ಕಮೆಂಟ್ ಪಾಡ್ಲವೆ ಅಪ್ಪಾಗ ಹೆಂಗೆಲ್ಲ ಖುಷಿ ಆಪುಂಡು ಅಂದೇ ನಮ್ಮ ಸುಲಭವಾಯಿನ ಟೊಮೆಟೊ ಸಾರು ರೆಡಿ ಆಂಡು ನಿಕ್ಲೆಗೆ ಇನ್ನಿತ ರೆಸಿಪಿದ ವ್ಲಾಗ್ ಇಷ್ಟ ಆದಿಪ್ಪುಂದು ಎನ್ನೊಂದುಲ್ಲ ಏರ್ ಮಾತ ನಮ್ಮ ವೀಡಿಯೋನ್ ತೂವೊಂದುಲ್ಲರ ಅಲ್ಪನೆ ಇಪ್ಪುನ
ಲೈಕ್ ಬಟನ್ ಪ್ರತಿ ಒರಿಲ ಕ್ಲಿಕ್ ಮಂತದ್ದು ನಮಗೆ ಸಪೋರ್ಟ್ ಮನ್ಪುಲೆ ದಾಯ ಪಂಡ ನಿಕ್ಕಲು ಅಲ್ಪ ಲೈಕ್ ಬಟನ್ ಕ್ಲಿಕ್ ಮಂತರಡ ಏತ್ ನಮಕ್ ಲೈಕ್ ಜಾಸ್ತಿ ಆಪುಂಡ ಆತ್ ನಮಕ್ ನನ್ನ ದುಂಬಗ್ ವಿಡಿಯೋ ಮನ್ಪರ ಹೆಲ್ಪ್ ಆಪುಂಡು ಬೊಕ್ಕ ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಆತ ಜರ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಆಲೆ ಪನ್ನದಿನದ ವ್ಲಾಗನ್ ಮುಗಿತೊಂದಿಲ್ಲ ನಿಕ್ಕಲು ಈ ಈಸಿತ್ತ ರೆಸಿಪಿನ ಇಲ್ಲದ ಟ್ರೈ ಮಂತರಡ ಇಂಕ ಕಮೆಂಟ್ಸ್ ಪಾಡ್ಲೆ ಪನ್ನೊಂದು ಮಾತರಿಗಳ ಸಲ್ಮೇಲು ಬಾಯ್.